ಹಾಯ್ ಫ್ರೆಂಡ್ಸ್, ಮತ್ತು ಎಂಚಲ್ಲರು ಯಾನ್ ನಿಗಲೆಗಾದ ಒಂದು ಹೊಸತ್ತು ರೆಸಿಪಿ ಪಸಂದ್ ಬೈದೆ. ಒಂದೇ ತಪ್ಪದಾರೆ ಅಕ್ಕಿ ರೊಟ್ಟಿ ಬಂದು ಒಂದಕ್ಕೆ ನಮ್ಮ ವೆಜಿಟೇಬಲ್ ಪೂರ ಬಾಡ್ದು ಮಲ್ಪನಂಚಿನ ಒಂದು ಮಲ್ಪರದಾದ ಬೋಡು ತೊಗೊಂಬರ್ಕ. ಅರ್ಧ ಕಪ್ಪು ಕೊತ್ತಂಬರಿ ಸೊಪ್ಪು, ಒಂಜಿ ಜಜ್ಜಿದಿನಂಚಿನ ಕಾಯಿ ಮಿಂಚಿ, ಒಂಜಿ ಮಲ್ಲ ಕ್ಯಾರೆಟ್, ಒಂಜಿ ಮಲ್ಲ ತುಂಡು ನೀರುಳ್ಳಿ, ಐನೇರ್ದು ಆಜಿ ಹೆಸರು ಕರಿಬೇವು ಸೊಪ್ಪು, 2 ಕಪ್ಪು ಅರಿತೆ ಹಿಟ್ಟು, ಬೊಕ್ಕ ರುಚಿಗೆ ಬೋಡಾಯಿನತ್ತು ಉಪ್ಪು, ಬೊಕ್ಕ ಒಂಜಿ ಅರ್ಧ ಲೋಟದತ್ತು ನೀರು. ಒಂದಿನ ಪೂರ ಒಂಜಿ ಬಾಜನು ಪಾಡ ನೋಡು. ದನ ಒಂದಕ್ಕೆ 2 ಕಪ್ಪು ಅರಿತೆ ಹಿಟ್ಟನ್ನು ಪಾಡ ನೋಡು. ರುಚಿಗೆ ಬೋಡಾಯಿನತ್ತು ಉಪ್ಪು ಬಾಡ್ದು ಒಂತೆ ನೀರು ಪಾಡೋಡು. ವರಾಣಿ ನೀರು ಮೇಪರ್ ಬೋಡ್ಚಿ ಮಸ್ತ್ ತೆಳು ಹಾಪುಂಡು. ಅದಕ್ಕೆ ಅದು ಒಂತೆ ನೀರು ಪಾಡ್ದು ಮಿಕ್ಸ್ ಮಾಡ್ತಾವ ನೋಡು. ಒಂತೆ ನೀರು ಕಮ್ಮಿ ಆಡು ಪಾಡೊಂದಲ್ಲ ಅಂಕಲ್. ಇತ್ತೆ ಇಂಚ ಬೈದಂಡು ತುಳಿತೊಂದು ಕೈಕ್ಲ ಅಂಟೊಂದಿಜ್ಜಿ ಕರೆಕ್ಟ್ ಇಂಚನೆ ಬರೋಡು ಮಸ್ತ್ ತೆಳುವರ ಬಲ್ಲಿ. ನಮ್ಮ ಚಟ್ನಿ ರೆಡಿ ಮಲ್ಪಕ 1/4 ಕಪ್ಪದಾತು ತಾರಾಗೆ ತಂದೆ, ಒಂತೆ ಪುದೀನ ಸೊಪ್ಪು, ಒಂಜಿ ಕಾಯಿ ಮಿಂಚಿ, ಒಂಜಿ ತುಂಡು ಶುಂಠಿ, 2 ಎಸಲು ಬೆಳ್ಳುಳ್ಳಿ, ಬೊಕ್ಕ ಒಂಚೂರು ಕೊತ್ತಂಬರಿ ಸೊಪ್ಪು, ಬೊಕ್ಕ ರುಚಿಗೆ ಬೋಡಾಯಿನದು ಉಪ್ಪು, ಒಂತೆ ನೀರು, ಒಂಜಿ ಚೂರು ಲಿಂಬೆದ ರಸ ಮಸ್ತ್ ಪಾಡ್ರೆ ಬಡ್ಚಿ ಚೂರಿ ಅವು ಖಾಲಿ ನಾನು ಒಂದೇನು ಗ್ರೈಂಡ್ ಮಲ್ತ ಕನಕ ಗ್ರೈಂಡ್ ಆತನು ನಾನು ಒಂದೇನು ಬರಿಗ್ದೀವಿ ಅವನ್ಗ ಸುರುಕು ಒಂಜಿ ಬಾರದರೆಗೆ ನೋಡು. ಬಾರದಿನಕ್ಕೆ ಮತ್ತು ತಾರದಿನ ಸ್ಪ್ರೆಡ್ ಮಾಡ್ತದೆ ಆಯ್ತು. ಮಿತ್ತೊಂದು ಒಂಜಿ ಉರುಂಡೆ ಅಂದಿವ ನೋಡು. ಆ ಉಂಡೆದಿದ್ದು ಅವೇನು ಆಯ್ನ ಸ್ಪ್ರೆಡ್ ಮಾಡ್ಕೊಡು. ಬೊಕ್ಕ ಒಂಚೂರು ತಾರದೆಣ್ಣೆಗೆ ತಂದು ಚೂರು ಮಿತ್ತಿಡು ಚೂರು ಮುಟ್ಟ ಸ್ಪ್ರೆಡ್ ಮಾಡ್ಕೊಡು ಕೂಡ. ಆಯ್ನ ಸಪ್ಪರೆ ಮಲ್ತೆ ಸ್ಪ್ರೆಡ್ ಮಾಡ್ಪಲೆ ಎಡ್ಡೆ ಕ್ರಿಸ್ಪಿ ಆಪಮ್ ಕಾಯಿ ಬೊಕ್ಕ ಒಂದಿತ್ತೆ ಕರೆಕ್ಟ್ ಆತಂಡು. ಮುಲ್ಪ ಕಾವಲಿ ಬೆಚ್ಚ ಆತಂಡು ನಾನು ಒಂದೇನು ಪಾಡ್ದು ಬಿಡ್ಕಾಯ್ಕೆ ಚೂರು ಪ್ರೆಸ್ ಮಾಡ್ಬೋದು ಮಿತ್ತಡು. ಒಂಜಿ ಕಾರ್ನರ್ಡ್ ಮೆಲ್ಲಗೆ ಇಪ್ಪೋಡು. ಅದೇ ಕರೆಕ್ಟ್ ಮಿತ್ತಲು ಹಾಕೊಂಡು ನಮ್ಮ ತಾರದೆಣ್ಣೆ ಪಾಡ್ನಿ ಟೀಚೋಗಿ ಬರ್ತಾನೆ ನಿಜಿಂದ ಅಡೆಗೆ ಅಂಟುಂಡು. ನಾನು ಅದಕ್ಕೆ ಚೂರು ತಾರದೆಣ್ಣೆ ಪೂಜೋಡು ಆಯ್ನ ತಾರದೆಣ್ಣೆ ಯೂಸ್ ಮಾಡ್ಪ್ಲೆ ಎಡ್ಡೆ ಹಾಪುಂಡು. ಮತ್ತು ಒಂಜಿ ಸೈಡ್ ಫ್ರೈ ಆಂಡ್ ತಿರ್ಗಾದ ಪಾಡ್ಗ ಮತ್ತೆ ಫ್ರೈ ಆತನು ಕಡಕ್ ಬೋಡಂಡ ಕಡಕ್ ಮಲ್ತು ಫ್ರೈ ಮಲ್ಪಲೆ. ಅಕ್ಕಿ ರೊಟ್ಟಿ ರೆಡಿ ಆತಂಡು ಭಾರಿ ಶೋಕ್ ಬೈತನು ಕಡಕ್ ಅದು. ಒಂದು ಚಟ್ನಿಗ್ಲ ಸಾಸ್ಗ್ಲ ಭಾರಿ ಶೋಕ್ ಹಾಪುಂಡು. ನಿಗಲ ಒಂದಿನಾರ ಇಲ್ಲ ಟ್ರೈ ಮಲ್ಪಲೆ. ಜೋಕ್ಲೆಗ್ಲ ಒಂದು ಸಾಸ್ ತೊಟ್ಟು ತಿಂದರೆ ಮಸ್ತ್ ಇಷ್ಟ ಹಾಪುಂಡು. ಯಾವ ದಿನ ರೆಸಿಪಿ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು.